ಬತ್ತುಂಡು ಆಟಿ ನಾಡೊಂದು ಮಲ್ತುಂಡು ಲೂಟಿ ಮಾರಿ ಬೀರಿ ದಿಂಜಿ ಅಸುರ ದಿಗಿಲು ಬೆರ್ಮೆರೆ ಕಾಪುಲೆ ತುಳುವೆರೆ ಉಸುಲು. ನಮ್ಮ ವೇದಿಗಿಡಿತಿನ ಗಣ್ಯರು ಇತ್ತ ಆಲ್ರೆಡಿ ಪಂಡೇರು ಆಟಿಡು ಕೆಲವು ವಿಷಯಗಳನ್ನು ಅಕಲ್ನ ಬಾಲ್ಯೋಡು ಕೆಲವು ಮಲ್ದಿನೇನು ಕೆಲವು ವಿಷಯಗಳನ್ನು ಪಂಡೇರು ಬೊಕ್ಕ ಒಂಜಾತು ನಮ್ಮ ಆಟಿದ ಬಗ್ಗೆ ನಮ್ಮ ತೆರಿಯೋ ನೋಡೋದು ಬಂದು ಎಂಕ್ ಪಂಡೇರು ಮೇರು ಅಂಚ ಒಂಜಾತು ವಿಷಯಗಳನ್ನು ತೀರ್ಪಾಗ ಇತ್ತದ ಕಾಲಡು ಆಟಿದ ಬಗ್ಗೆ ಜಾಸ್ತಿ ತೆರಿಯೋಡ್ದಂಡ ಯಾನ್ ಪನೋಡು ಬಂದಿಜ್ಜಿ ಅತ್ತಂದಂಡ ನಮ್ಮ ಒವೆ ಒಂಜಿ ಫಂಕ್ಷನ್ ಕೊಡುಂದಂಡ ಅಲ್ಪ ತೆರಿಯೋಡು ಬಂದಿಜ್ಜಿ ನಮ್ಮ ಮೊಬೈಲ್ಡ ಟಿವಿಡ ಯೂಟ್ಯೂಬ್ಡು ಒಂಜಿ ತೂಂಡುಂದಂಡ ಆಟಿದ ಬಗ್ಗೆ ಒಂಜಾತ ಲಕ್ಷ ಗಟ್ಟಲೆ ನಮಕ್ ದಿಂಜ ಇನ್ಫಾರ್ಮೇಷನ್ ತಿಕ್ಕುವ ಸುರುಟಿಂಚಿನ ಪನ್ಪಿನಿಂದ ಪಂಡ ಇಂಚಗು ನಮ್ಮ ಊರು ಇಡೀಕ ಪೂರ ಕೊಟ್ಟಿಡ್ಲ ಆಟಿಡೊಂಜಿ ದಿನ ಅಂತ ಬಂದು ದುಂಜ ಕೊಟ್ಟು ನಡ್ಕೊಂಡುಂಡು ಊರುಡು ಬಿಡ್ದು ಬೆಂಗಳೂರು ಬಿಡ್ದು ಬಾಕಿದ ಊರು ಬೇತೆ ಮೊಲ್ಲ ಸಿಟಿಕ್ಲೇಟ್ ನಡ್ಕೊಂಡುಂಡು ಅವತ್ತ ಅಂದೆ ಆಟಿ ನಮ್ಮ ತುಳುನಾಡು ಬಿಡ್ದು ಪಿದೈರುಗ್ಲ ಪೋತುಂಡು ಅಂಡ ಇನಿ ಮುಟ್ಟ ನಮ್ಮ ದೆಲ್ಲಿಡು ಒಂಜಿ ಮಲ್ಲ ಮಟ್ಟಿಡು ನಮ್ಮ ಒಂಜಿ ಆಟಿದ ಒಂಜಿ ಕಾರ್ಯಕ್ರಮ ಮಲ್ಪ ಅಂತ ಬಂದು ಎನ್ನಿದಿತ್ತುಜ ಇನಿತ ಪ್ರೋಗ್ರಾಮ್ಲ ಮಲ್ಲ ಒಂಜಿ ಮಟ್ಟಿಡು ಅಟ್ಟಣೆ ಮಲ್ದಿನ ಹತ್ತು ಕರಿನ ಖಾಲಿ ಒಂಜಿ ವಾರೊಟ್ಟಿಂಚು ನಮಕ್ ಇಂಚೆನೆ ಒಂಜಿ ಮನಸ್ಸಿಗೆ ಬತ್ತುಂಡು ಅಂಚ ನಮ್ಮ ಮಲ್ತಿನಕ್ಕೆ ನಿಕುಲ್ ಮಾತಿರ್ಲ ಬತ್ತದು ಮುಲ್ಪ ಸೇರಿಯಾರು ನಮ್ಮಟ್ಟಿಗೂ ಸದಾನಂದ ಗೌಡ್ರಲ್ಲ ಬತ್ತಿರು ರಮೇಶ್ ಅಲಿಯನ್ರ ಬತ್ತಿರು ದಿಂಜ ಜನ ಬತ್ತಿರು ಒಂದೊಂದು ನಮಕ್ ಬಾರಿ ಒಂಜಿ ಪೆರ್ಮೆದ ಸಂಗತಿನ ಬಂದಿ ಎನ್ನುವೆ ಕುಡೊಂಜಿ ವಿಷಯ ಪಂಡ ಇತ್ತದ ಕಾಲುಡು ಆಟಿ ಆಚರಣೆ ಆತಲು ಒಂದು ಆಟಿ ಆಚರಣೆ ಹತ್ತು ಒಂದೊಂಜಿ ಬಂಗದ ತಿಂಗೋಲು ಒಂದೊಂಜಿ ಸಂಭ್ರಮ ಹತ್ತು ಆಟಿ ಎಂಚಿನಂದು ಪಂಡ ಇತ್ತ ನಮ್ಮ ಸಂಭ್ರಮದ ಲೆಕ್ಕ ಮಲ್ತುಂಡಲ ದುಂಬದ ಕಾಲೋಡು ಸಂಭ್ರಮ ಅತ್ತು ಅವು ಒಂಜಿ ಜೀವನ ಶೈಲಿ ಆ ಜೀವನ ಶೈಲಿನ ದುಂಬಕಲು ಎಂಚ ಮಲ್ತೊಂತೆರ ಅವೇನು ಇತ್ತ ನಮಕ್ ಮಲ್ಪರೆ ಸಾಧ್ಯ ಇಜ್ಜಿ ಉದಕ್ಕೆ ಮುಖ್ಯ ಕಾರಣ ದುಂಬದ ಕಾಲೋಡು ಬಾರಿ ಬಡಪತ್ತುಡು ನಮ್ಮ ಎಂಚಿನ ಪುರ ತಿನ್ನೊಂದಿತ್ತನ ಅವು ಇತ್ತ ನಮ್ಮ ಕಿಸೆಟ್ ಕಾಸುಂಡು ನಮಕ್ ಬೊಡಾಯಿನ ಒಂದುಂಡು ನಮ್ಮ ಊರುಡು ನಮ್ಮ ಇಜ್ಜ ಊರುಡಿತ್ತಿನ ಕೀರಿ ಕಟ್ಟಿನ ಬರ್ಸ ಮುಲ್ ದೆಲ್ಲಿಡಿಜ್ಜಿ ನಮ್ಮ ಮುಲ್ಪ ಎಡ್ಡೆ ತಿಂಗಳು ನಂಗೆ ಸಂಬಳ ಬರ್ಕೊಂಡು ನಮಕ್ ಬೆಂದಿನ ಬಾರಡು ಬೆಂದಿನ ಅರಿಟು ನಂಗೆ ಜೀವನ ದೆಪ್ಪೊಡು ನಿಜ್ಜಿ ಆ ಪೊರ್ತುಡು ಅಂಗಡಿ ನಾವು ಬೋಡಿನ ಸೊತ್ತುಲ್ ತಿಕ್ಕುವ ಒಂದೇನು ಪೂರ ಕನತದ್ದು ನಮ್ಮ ಎಡ್ಡೆ ರೀತಿಡು ಒಣಸು ಮಲ್ಪುಲ್ ಅಂಡ ದುಂಬುದ ಕಲೆಗೆ ಅಂಚಿನ ಒಣಸು ಮಲ್ಪನಂಚಿನ ಒಂಜಿ ವ್ಯವಸ್ಥೆ ಇತ್ತುಜಿ ಆ ಪೊರ್ತುಡು ಎಂಚ ಮಲ್ತೊಂತೇರಿನ ಪಂಪಿನ ನಮ್ಮ ಸಾಂಕೇತಿಕವಾದ ಅಂಡಲ ಈ ಒಂಜಿ ಆಟಿದ ಆಚರಣೆಯನ್ನು ಮಲ್ತೊಂದು ನಮ್ಮ ತೆರಿಯೋನ್ಗ ಆ ಪೊರ್ತುಡು ಎಂಚಿನ ಇತ್ತನೊಂದು ಪಂಪಿನ ತೆರಿಯೋನ್ಗ ಪಂಪಿನ ಒಂಜಿ ವಿಷಯನೇ ಈ ಆಟಿಡೊಂಜಿ ದಿನ ಅವು ಈ ರಾಜಧಾನಿ ದಿಲ್ಲಿಗ್ಲ ಬೈದನು ನಿಜವಾದ ಪನಡುಂದಂಡ ಈ ಆಟಿದ ತಿಂಗಳುಂಡದೆ ಒಂದು ಆಚರಣೆ ಹತ್ತಂದು ನಾನು ಯಾಕಂದ್ರೆ ಪಂಡೆ ಆಂಡ ನಮ್ಮ ರಮೇಶ್ ಅಲಿಯನ್ರು ಪಂಡೇರು ನಮ್ಮ ಯಾನು ಈತೊಂಜಿ ಅಡ್ವಾನ್ಸ್ಡ್ ಆದಿತ್ತಂದಂಡ ಹತ್ತಂದ ನಮ್ಮ ಮಾತಿರ್ಲ ಎಡ್ಡೆ ತೆರಿದಿನ ಹಾಕಲು ಎಡ್ಡೆ ಕಲ್ದಿನ ಹಾಕಲು ಮೂಲ್ ಬತ್ತು ದೆಲ್ಲಿಡ್ ಬತ್ತು ನಮ್ಮ ಸೇರೊಂದ ಆಂಡ ಈ ಆಟಿದ ತಿಂಗೋಲು ಎಂಚಿನ ಉಂಡುತುಲೆ ಒಂದು ನಮಾಡ್ದು ಮಿತ್ತದ ಸೈನ್ಸ್ ನಮಾಡ್ದು ಮಿತ್ತದ ಒಂಜಿ ಅಡ್ವಾನ್ಸ್ಮೆಂಟ್ ನಮಾಡ್ದು ಮಿತ್ತದ ಒಂಜಿ ರಿಸರ್ಚ್ ಇತ್ತಿನ ನಮ್ಮ ತುಳುನಾಡುದಕ್ಕೂ ಮಲ್ತೊಂದಿತ್ತಿನ ಆಚರಣೆ ನಿಜವಾದ ನಮ್ಮ ಎಂಚಿನ ಅಂತ ಮಾಡರ್ನ್ ಪನೊಂದುಲ್ಲನ ಅವು ಅತ್ತು ನಮ್ಮ ಎಂಚಿನ ಈ ಮಾಡರ್ನ್ ಆತನ ನಮ್ಮ ಪಿರ ತಿರುಗುತ್ತುವುದು ಆ ಪಿರ ತಿರುಗುತ್ತುವುದು ಆ ಮಾಡರ್ನ್ ಇಟಿನ ನಮ್ಮ ತೆರಿಯೋನ್ನ ಒಂಜಿ ಕೆಲಸ ಇತ್ತೆ ಆವೋಡು ಅವೇನು ಮಲ್ಪೊಡುಂದಂಡ ನಮ್ಮ ಪಿರ ತಿರ್ಗದು ಕೂಡ ಆಟಿದ ಆಚರಣೆ ನಮ್ಮ ತೂವೋಡು ಐಟ್ ಸೈನ್ಸ್ ನಾಡೋಡು ಐಟ್ ರಿಸರ್ಚ್ ಮಲ್ಪೊಡು ಐಟ್ ಎಂಚಿನ ಆತನು ಒಂದೇನು ಪುರ ತೂವನೋಡು ಉಂದಕ್ಕೆ ಅನ್ನು ಒಂದು ಜಾತು ಉದಾಹರಣೆ ಏನು ಪನ್ಪೆ ಒಂದೇನು ಜಾಸ್ತಿ ಪೊರ್ತು ನಾಗಲ್ ನಿಗಲ್ ದೆತ್ತೊಂದುಜಿ ನಿಗಲ್ ಒಣಸು ಮಲ್ತೊಂದುಲ್ಲಾರು ಆಟಿಡು ದಿಂಜ ಬರ್ಸ ಹರ್ಕೊಂಡ್ಗೆ ಬರ್ಸ ಬರ್ಪಿನ ಪೊರ್ತುಡು ಇತ್ತಲ ನಿಗಲು ಕೇನುವಾರು ದಿಂಜ ವೈರಲ್ ಫ್ಯೂವರ್ಸ್ ವೈರಲ್ ಸೀಕ್ ಸಂಕಟಗಳು ಬರ್ಪಿನಿ ಐಕೆ ಅವೇ ಕಾರಣಗಳು ದಾಪಂಡ ದಿಂಜ ಬರ್ಸ ಹರ್ಕೊಂಡು ಬೆರಿಪುಡು ಅನ್ನಂಚಿನ ದೊಂಬು ಬರ್ಕೊಂಡು ಈ ಪೊರ್ತುಡು ದಿಂಜ ವೈರಲ್ ಫೀವರ್ಸ್ ಒಂದು ಪುರ ಬರ್ಪಿನ ಒಂದಿಟ್ಟು ಡಾಕ್ಟರ್ನ ಕಲೆ ಪುರ ಬಾರಿ ಗಮ್ಮತ್ತದ ತಿಂಗೋಲು ಆಂಡ ನಮ್ಮ ಆಟಿದ ಆಚರಣೆ ಎಂಚಿನ ಮಲ್ತೊಂತೇರಿನ ಪಂಡ ಆಟಿದ ಸಂಕ್ರಾಂತಿ ಶುರುವಾಪಿನ ದಿನನೇ ಪಾಲದ ಕೆತ್ತದ ಪೇರಿನ ಪರೊಂದಿತ್ತೇರು ಈ ಪಾಲದ ಬೆತ್ತದ ಪೇರು ಪರಂದಂಡ ಎಂಚ ಹಾಕೊಂಡು ಬಂಡ ಆ ಇಡೀ ತಿಂಗಳು ಬರ್ಪಿನಂಚಿನ ಎಂಚಿನ ಸೀಕ ಸಂಕಟ ಎಂಚಿನ ಉಂಡ ಐಕೊಂಜಿ ಪ್ರಿಕಾಷನ್ ನಿಕುಲ ಮರ್ದನ್ ಪರಂದು ಎದುರು ಬರ್ಪಿನ ಈ ವೈರಲ್ ಫೀವರ್ ಅವು ಎಂಚಿನ ಪೂರ ಬರ್ಪುಂಡು ಆತಂದಂಡ ಅವು ಆತಕ್ಕೆ ಉಂತುಳಿಜಿನ ಬರ್ಪೇರು ಇಡೀ ವರ್ಷೋಡು ಆಪಿನಂಚಿನ ಮಾತ ಈ ಸೀಕ್ ಸಂಕಟಲೇನು ಉಂತವನು ಒಂದು ನಮ್ಮ ತುಳುನಾಡ್ದ ಸೈನ್ಸ್ ಖಾಲಿ
ಖಾಲಿ ಆ ತಿಂಗಳು ಆಟಿದ ಮರ್ದು ಮಾತ್ರ ಪರ್ಪಿನತ್ತು ನಮ್ಮ ಇಂಚೋಗು ನಮ್ಮ ಈ ಆಟಿದ ಕಡೀರ ದಿನ ನಮ್ಮ ಶರೀಫೇರ್ ಬೊಕ್ಕ ಅನ್ಸೇರೊಂದು ಒಂತೆ ಇದೇನು ಪೇರಿನ ಪಟ್ಟಿಯ ದಿಂಜ ಜನ ಬೈಜ್ಜೇರು ನನ್ನ ದುಂಬುದ ವರ್ಷಕ್ಕೂ ನನ್ನ ದುಂಜ ಜನ ಬರ್ಪಿಲೆಕ್ಕ ನಮ್ಮ ಮುಲ್ಪಲ ಆಚರಿಸಾಗ ಅಂತ ಬಂತ ಮುಲ್ಪ ಖಾಲಿ ಒಂಜಿ ಪಾಲದ ಕೆತ್ತದ ಮರ್ದನ್ ಪರ್ಪಿನ ಮಾತ್ರ ಆಟಿಡು ತುಳುನಾಡು ಪುಟ್ಟುನಂಚಿನ ಅವೇತೋ ಮರ್ದುಲೇನು ನಮ್ಮ ದಿನೋಲ ಗಲಸೊಂದಿತ್ತೇರು ಪನ್ಪೇರು ಆಟಿಡು 30 ದಿನಗೆ ಆಯ್ತಾ ಅರ್ಧವಾಸಿ 14 ದಿನೊಟ್ಟು ಬೇತ ನಮ್ಮನದ ಮರ್ದಲೇನು ನಮ್ಮ ಗಲಸೊಂತೇರು ಆ ಲೆಕ್ಕೋಡು ನಮಗ್ ಬರ್ಪಿನಂಚಿನ ಸೀಕ್ ಸಂಕಡೆಲೇನು ಮಾತ ಅಲ್ಪ ಗುಣ ಮಲ್ತೊಂದಿತ್ತೇರು ಬಂದು ಪನ್ಪೇರು ಒಂದೊಂಜಿ ಸೈನ್ಸ್ ಉಡೊಂಜಿ ಎಂಚಿನ ಅಂದು ಬಂಡ ಖಾಲಿ ಸೈನ್ಸ್ ಇತ್ತೆ ಎಂಚಿನ ಅಂದು ಅನ್ಪೇರು ಬಂಡ ಒಂಜಿ ಮನಸ್ಸುಗ ಆಪಿನಂಚಿನ ಒಂಜಿ ರೋಗನ್ಲ ಗುಣಮಲ್ಪನಂಚಿನ ಒಂಜಿ ಇತ್ತದ ಒಂಜಿ ಸೈನ್ಸ್ದ ಒಂಜಿ ಡಿಪಾರ್ಟ್ಮೆಂಟ್ ಉಂಡು ಅವೆಲ್ಲ ನಮ್ಮ ತುಳುನಾಡ್ದಾಗಲು ಆಟಿಡ್ ಮಲ್ತೊಂತೇರು ಅವೆಂಚ ಮಲ್ತೊಂತೇರು ಪಂಡ ನಮ್ಮ ಸದನ್ ಗೌಡ್ರೆ ಪಂಡೇರು ಆಟಿದ ಪೊರ್ತುಡು ಆಟಿ ಕಳಂಜನ್ ನಮ್ಮ ಆಚರಣೆ ಮಲ್ತೊಂದಿತ್ತ ಬಂದು ಆಟಿ ಕಳಂಜನ್ ಎಂಚಂದು ಬಂಡ ಆಟಿ ಕಳಂಜದ ಬೇತ ರೂಪಲೆ ನಮ್ಮ ತೂವಂತ ನಮ್ಮ ಮುಡಾಯಿಡು ಪಡ್ಡಾಯಿಡು ತೆನ್ಕಾಯಿಡು ಬಡಕಾಯಿಡು ಬೇತ ಊರುಲೆಡು ಬೇತ ನಮ್ಮನೆಡು ಆಟಿಲೇನು ಆಟಿದ ಕಳಂಜನ್ ಆಚರಣೆ ಮಲ್ತೊಂತೇರು ಎನ್ನಂದಾಜಿ ಸದಾನಂದ ಗೌಡರು ಸುಳ್ಳೆ ಸೈಡ್ದ ಒಂಜಿ ಆಟಿದ ಆಚರಣೆಯನ್ನು ಪಂಡೇರು ನಾರ್ಮಲ್ ಅದು ಒಂದೆಟ್ಟು ಆಟಿದ ಒಂಜಿ ಕಳಂಜನ್ ಒಂಜಿ ಕಿನ್ಯ ಒಂಜಿ ಬಾಲೆನು ನಲ್ಪ ಒಂದು ಬತ್ತದು ಊರು ಪೂರ ಬರ್ಪಿನಂಚಿನ ಒಂಜಿ ಕ್ರಮ ಈ ಸುಳ್ಳೆದ ಸದಾನಂದ ಗೌಡರ ಪಂದೆ ಒಂಜಿ ಸ್ಪೆಷಲ್ ಆಟಿ ಇನ್ ಬಂದು ಅನ್ಪನ್ ಮೆನ್ಷನ್ ಮಲ್ಪದೆ ಪಂಡ ಸುಳ್ಳೆದ ಸೈಡ್ ಮಾತ್ರ ನಮಗ್ ತೂಪಿನಂಚಿನ ಒಂಜಿ ಒಂದು ಆಟಿದ ಕಳಂಜೆ ಇಲ್ಲಗ ಬತ್ತದು ಆಯ ಮಾರಿ ಬತ್ತೊಂದು ಪೋಪೆಗೆ ಒಂದೊಂಜಿ ಮಾನಸಿಕವಾಯಿನಂಚಿನ ಒಂಜಿ ಡಿಪಾರ್ಟ್ಮೆಂಟ್ ಒಂಜಿ ಒಂದು ಆ ಇಲ್ಲಡ್ ಬರ್ಪಿನಂಚಿನ ಮಾತ ಸೀಕ್ ಸಂಕಡ್ಲೇನು 11 ಬಲ್ಪ್ ಎಂದು ಬಂದು ಆ ಬಲ್ಪ್ನ ಪೊರ್ತುಡಿ ಸುಳ್ಳೆದ ಸೈಡ್ ಬೊಂಜದ ಉಂಡೆನ ಆರ್ ಪನ್ಲೆಗನೆ ಬೊಂಜದ ಉಂಡೆನು ಬೆರಿಕ್ ಪಿದದ ಅಕ್ವೇರ್ಗೆ ಬೊಂಜದ ಉಂಡೆ ಅಕ್ವೇರಿನ ಪನ್ಪಿನ ಕೇಂದ್ರ ಈ ಕುರ್ನೀರಿನ ತಲ್ಪೇರಿನ ಪನ್ಪಿನ ಕೇಂದ್ರ ಈ ಮುಂದೇನು ಎಂಚಿನ ನಮ್ಮ ಕೇನದ ಉಂದೇನು ದೆತ್ತದು ಆಯ್ತು ಪಿರ ಅಕ್ವೇರಿಯನ್ ಪನ್ಪಿನ ಕೇಂದ್ರ ದೇಪಂಡ ನಮಕ್ ಬತ್ತಿನಂಚಿನ ಸೀಕ್ ಸಂಕಡೆ ಎಂಚಿನ ಉಂಡ ಅತ್ತೊಂದಂಡ ಇಲ್ಲಡು ತನೆ ಒಂದಿನ ಪೆತ್ತಪ್ಪು ಅತ್ತೊಂದಂಡ ಪೆದ್ದಂದಿನ ಪೊಂಜೋಲು ಉಪ್ಪೇರು ಅತ್ತೊಂದಂಡ ಬಾಯಿ ಬರಂದಿನ ಅತ್ತೊಂದಂಡ ಎಂಚಿನ ಒಂಜಿ ಸೀಕ್ ತಿನಂಚಿನ ಒಂಜಿ ಮಾನಸಿಕವಾಯಿನಂಚಿನ ಸೀಕನ್ನು ಪತ್ತೊಂದು ಬಲ್ಪ್ ಎಂದು ಪನ್ಪಿನ ಒಂಜಿ ಒಂದು ಮಾನಸಿಕ ಚಿಕಿತ್ಸೆದ ಒಂಜಿ ಸೈನ್ಸ್ ನಮ್ಮ ಆಟಿಡ್ ಉಂಡು ಒಂದು ಪಂದಿ ಅನ್ನೋನ್ವೆ ಅಂಚೆನೆ ಉಂದೆಟ್ಟು ಆಟಿದ ಪೊರ್ತುಡು ನಮಕ್ ಆ ಪೊರ್ತುಡು ಇತ್ತೆ ಅನ್ಪಂಡ ನಮ್ಮ ಬೋಡ್ತಿನಾತ್ ನಮಕ್ ತಿಂಗಳು ಸಂಬಳ ಬರ್ಕೊಂಡು ನಮ್ಮ ಬೋಡ್ತಿನಾತ್ ಅಂಗಡಿ ಹೋದು 11 ಹೊತ್ತು ತಿನ್ಪ ಅಂಡ ಆಟಿದ ಪೊರ್ತುಡು ಎಂಚಿನ ಹಾಪುಂಡು ಪಂಡ ಐತ ದುಂಬುದ ಇನಲೆದ ಕಂಡ ಬೆನ್ರೆ ಆನಗ ಕಂಡ ಬೆನದು ಆ ಪೊರ್ತುಡು ಬರ್ಸ ಕಂಡ ಹೊಟ್ಟೆ ಬರ್ಪುಡು ಊರುಡು ಅಲ್ಪಲ ಅಂಗಡಿ ಇಜ್ಜಿ ಇಲ್ಲಡಿತ್ತಿನ ಅಟ್ಟೋಡು ಕಟ್ಟದಿತ್ತಿನ ಎಂಚಿನ ನಮ್ಮ ತೌತೆ ಕುಂಬುಡ ಅವು ಒಂದು ಎಂಚಿನ ಇತ್ತು ನಂದಂಡ ಅತ್ತೊಂದಂಡ ಆರಿ ಬಾರಿ ಎಂಚಿನ ನಮ್ಮ ಅಟ್ಟೋಡು ಪಾಡ್ದಿತ್ತಾನ ಅವನ್ ಪೂರ ನಮ್ಮ ಬೆನ್ನಿದ ಬೇಲೆಗೂ ನಮ್ಮ ಒಟ್ಟು ಸೇರಿನ ಫುಲ್ ಮಾತಿರ್ಲ ಗಲಸದು ಅಟ್ಟ ಪುರ ಖಾಲಿ ಹಾಪು ಅಟ್ಟ ಖಾಲಿ ಅನ್ನಗ ಅಟ್ಟೋಡು ಅರಿಜ್ಜಿ ಮಲ್ಪೊಡು ಬಂದ ತೌತೆ ಒಂದು ಪುರದ ಅಲೆಜ್ಜಿ ಬೇತದಾಲ ನಮಕ್ ಇಜ್ಜಿ ಕಡಲಿಡ್ದು ಮೀನ್ ತಿಕ್ಕುಜ್ಜಿ ಇಂಚಿನ ಒಂಜಿ ತತ್ವರದ ಪೊರ್ತು ಆ ಪೊರ್ತುಡು ಇಲ್ಲಡು ನಮಕ್ ಎಂಚಿನಲ್ಲ ಅಟಿಲ್ ಮಲ್ಪೊಡು ನಮ್ಮ ಇಲ್ಲಡು ಅಲ ಉಪ್ಪುಜ್ಜಿ ಆ ಪೊರ್ತುಡು ಜನಕುಲು ಎಂಚಿನ ಮಲ್ತು ಅಂತೇರು ಬಂಡ ಅಂಗಡಿ ಇಜ್ಜಿ ಅಂಚಾತ್ರದು ನಮ್ಮ ಕಾಡುಗುಡ್ಡೆಲೆಗೆ ಪೋವಂತೇರು ಕಾಡುಗುಡ್ಡೆಲೆಡು ಪೋನಾಗ ಅಲ್ಪ ತಿಕ್ಕುನ ಕಿರೆಂಗ್ ಪರ್ಂದು ಉಂದೆಕ್ಲೇನ್ ಪೂರ ಪೆಜಿದ್ ಪತ್ತೊಂದು ಬರೊಂದಿತ್ತೇರು ಅವೇನು ಇಲ್ಲಡು ಅಟಿಲ್ ಮಲ್ತು ಅಂತೇರು ಅವೇನು ತಿನ್ನೊಂದಿತ್ತೇರು ಒಂದು ನಿಜವಾದ ಕಂತ ತಿನ್ನೋಡು ಬಂದು ಪನ್ಪಿನತ್ತು ಅವನ ಮರ್ದದ ಲೆಕ್ಕಲ್ಲ ಯೂಸ್ ಅವಂತು ಬಾಕಿದ ಪೊರ್ತುಡು ಪೂರ ಕಿರ್ಮುನಂಚಿನ ವಸ್ತು ಎಂಚಿನ ಉಂಡ ಅವು ಆಟಿದ ಪೊರ್ತುಡು ಕನತದು ಇಲ್ಲಡು ಕನತದು ಅವೇನು ಗಲಸೊಂತೇರು ಅವೇನು ಕಂತಿನ ಅವು ಮರ್ದು ಇನ್ನು ನಮ್ಮ ದಿಂಜ ಜನ ಒಂಜಿ 30 ಜನ ಅಕ್ಕನಕುಲು ನಮಕ್ ತಿಂಡಿ ತೆನಸಲೇನು ಪತೊಂದಿರು ಒಂದೆಟ್ಟು ಬೇತ ನಮ್ಮನಿದ ಮರ್ದುಲುಲ್ಲ ನಮ್ಮ ಇನಿತ ದಿನೊಟ್ಟು ಆ ಮರ್ದನ ಈ ಖಾಲಿ ಒಣಸ್ ಮಲ್ಪನತ್ತು ಆ ಅಕ್ಕನಕುಲು ಪತೊಂದಿನ ಮರ್ದನ ತಿನ್ನೊಂದುಲ್ಲ ಖಾಲಿ ಒಣಸ್ ಮಲ್ಪನ ಹತ್ರತ್ತು ಅಲ್ಪ ಗಲಸೊಂದಿತ್ತಿನ ಮಾತ ನಮ್ಮ ಅಟಿಲಿಡ್ಲ ಮರ್ದುಲುಲ್ಲ ಉಂದುಲ ಒಂಜಿ ನಾಟಿ ವೈದ್ಯ ಪದ್ಧತಿ ಅತ್ತಂದಂಡ ಬೇತದ ಒಂಜಿ ಉಂದೆಕ್ಲೇನು ತೂವೊಂದುಲ್ಲ ಅಂಚನೆ ನನಾತ್ ವಿಷಯಲೊಂಚಿನ ಬಂಡ ಆಟಿ ಕುಲ್ಲರೆ ಒಂಜಿ ಪೊಣ್ಣು ಇಲ್ಲಡು ಇತ್ತಿನ ಪೊಣ್ಣು ಒಂಜಿ ಆಟಿ ಕುಲ್ಲರೆ ಪೋವಲೊಂದು ಪನ್ಪೇರು ಆಟಿ ಕುಲ್ಲರೆ ಪೋಪಿನ ಬಂಡ ಇಲ್ಲಡು ಹೊಸತ್ತು ಮದ್ಮೆ ಬರ್ತಿನಂಚಿನ ಪೊಣ್ಣು ಅಲ್ನ ಅಪ್ಪೆಲ್ಲ ಪುರಪೋಪಿನ ಒಂಜಿ ಕ್ರಮ ಉಂಡು ಅವು ದಾಯಗಂದು ಪಂಡ ಆಟಿದ ಪೊರ್ತುಡು ಇತ್ತೆ ನಾನು ಆಲ್ರೆಡಿ ಪನ್ಲೆಗನೆ ಇಲ್ಲಡು ತಿಂಡ್ರೆ ನಮಕ್ ದಾಲ ಉಪ್ಪುಜಿ ಆ ಪೊರ್ತುಡು ಕಣ್ಣನಿಲ್ಲಡು ವಾ ಒಂಜಿ ಸ್ಥಿತಿಟ್ ಆ ಪಿದೆಡ್ದು ಬತ್ತಿನ ಪೊಣ್ಣು ಉಪ್ಪುಲೊಂದು ಪನ್ಪಿನ
ಗೊತ್ತುಪ್ಪುಜಿ ಅಪ್ಪೆ ಮಗ ಬಾರಿ ಮೋಕೆಪ್ಪುಡು ಅಕುಲು ಆ ಪೊಣ್ಣನು ತನ್ನ ಇಲ್ಲಗ ಲೆತ್ತೊಂದು ಬತ್ತದು ಇಲ್ಲಡು ಕುಲ್ಲಾವೆ ಇಲ್ಲಡು ಬೋಡಾಯನ ಏತ್ ಅಕಲಿಗೆ ತಿಂದ್ರೆ ಸಾಧ್ಯ ಉಂಡ ತಿಂದ್ರೆ ಇತ್ತಂಡ ತಿನ್ನೋಲಿ ಇಜ್ಜಿಂದಂಡ ತಿಂದ್ರೆ ಬಲ್ಲಿ ಬಂಗ ಎತ್ತಂಡ ಬಂಗ ಒಂಚೂರು ಎಡ್ಡೆ ಎತ್ತಂಡ ತಿನ್ನೋಲಿಂದು ಪಂಪಿನ ವಿಷಯಡು ಅಲ್ಲೇನು ಇಲ್ಲಾಗ ಲೆಪ್ಪೇರು ಅವು ಅತ್ತಂದ ಆಟಿದ ಪೊತ್ತುಡು ನಮ್ಮ ಫುಲ್ಲು ಫ್ರೀ ಆದುಪ್ಪುವ ದಾಪಂಡ ಆ ಪೊತ್ತುಡು ಬೆನ್ನಿ ಬೆಂಪಿನ ದಾಲ ಇಜ್ಜಿ ಬೆನ್ನಿ ಬೆನಂದಿನ ಪೊರ್ತುಡು ಒಂದೇನು ಪೂರ ಒಟ್ಟುಗು ಕುಲ್ದು ಆ ಪೊಣ್ಣನೊಟ್ಟುಗು ಈ ಆ ಕಣ್ಣನಿಲ್ಲದ ಪಾತೆರೊಲೆನ್ ಪೂರ ಪಾತೆರೊಂದು ಪೊರ್ಲುಡು ಕಾಲ ಕಳೆಯಂಚಿನ ಒಂದು ಪೊರ್ತು ಈ ಆಟಿ ಅಂಚಾದ್ರದ್ದು ಆಟಿದ ಪೊರ್ತುಡು ಆ ಇಲ್ಲಡ್ ಕಡಪುಡ್ನೆಂಚಿನ ಪೊಣ್ಣು ಪೊರ್ಲುಡು ಇಲ್ಲಡು ಉಪ್ಪೊಡು ಪಂದು ಅಲ್ಲೇನು ಇಲ್ಲಗ್ ಲೆಪ್ಪಡಾದು ಅಲ್ಲೇನು ಕುಲ್ಲಾವಿರಂದು ಪಂಪಿನ ಒಂಜಿ ತತ್ವ ಅಂದ್ ಪಂಡ ಬೊಕ್ಕೊಂಜೆಂಚಿನ ಅಂದು ಪಂಡ ಆ ಆಟಿದ ಪೊರ್ತುಡು ಪೊಣ್ಣು ಕಣ್ಣನೆ ಒಟ್ಟುಗಿ ತೊಲಂದಂಡ ಅಲೆಗ್ ನೆಕ್ಸ್ಟ್ ಅಲ್ಲಿ ಪೆದ್ದುನ ಪೊರ್ತು ಬರ್ಪಿನ ಬಾರಿ ಒಂಜಿ ದೊಂಬುದ ಪೊರ್ತುಡು ಬರ್ಪುಡು 5 ಬುಕ್ಕದ ಒಂಜಿ 9 ತಿಂಗೋಲುಡು ಅಲೆಗ್ ಗರ್ಭ ಪತನಂದಂಡ 9 ತಿಂಗೋಲು ಪೆದ್ದುನ ಪೊರ್ತು ದೊಂಬುದ ಪೊರ್ತು ಬರ್ಪುಡು ಆ ಪೊರ್ತುಡು ಜಾಸ್ತಿ ಪೆದ್ಮದಿ ತಾಂಕರೆ ಆಪುಜಿ ಬಾಲೆಗ್ ಸರಿಯಾದ ಉಪ್ಪರೆ ಆಪುಜಿ ಇಂಚಿತ್ತಿನ ಒಂಜಿ ಸೈನ್ಸ್ನ್ಲ ಅಲ್ಪ ಪಾಡೊಂದೇರಿನ ಬಂದು ಏನನ್ನು ಅಂಚೆನೆ ಆಟಿದ ಪೊರ್ತುಡು ಬೊಕ್ಕ ಒಂಜಾತು ನಮ್ಮ ಗೊಬ್ಬುಲೇನ್ ಗೊಬ್ಬ ಈ ಗೊಬ್ಬುಲು ಎಂಚಿನ ಬಂಡ ಒಂದು ನಮ್ಮ ಮೈದಾನೋಡು ಗೊಬ್ಬುನಂಚಿನ ಗೊಬ್ಬತ್ತು ಒಂದು ಪೂರ ಇಂಡೋರ್ ಗೇಮ್ಡು ನಮ್ಮ ಚೆನ್ನ ಮನೆದ ಗೊಬ್ಬ ಬೇತೆ ಬೇತೆ ನಮ್ಮನಿದ ಪಂಡ ಮೈದಾನೋಡು ಬೋದು ಗೊಬ್ಬರ ಆಪುಜಿ ನಮ್ಮ ಇನಿ ಗೊಬ್ಬುದ ದಾಪಂಡ ಮುಲ್ಪ ಬರ್ಸ ಇಜ್ಜಿ ದಾಲ ಇಜ್ಜಿ ಪಿದೈ ಬೋದು ಗೊಬ್ಬುದು ವೈದ ಅಂಡ ಈ ಪೊರ್ತುಡು ಚೆನ್ನ ಮನೆ ಅವು ಒಂದು ಮಾತು ಗೊಬ್ಬುದು ಕುಲ್ಲುನಂಚಿನ ಒಂಜಿ ಪೊರ್ತು ಅಂಚನೆ ನಮ್ಮ ಕುಡೊಂಜಿ ಎಂಚಿನ ಪಂಡ ಆಟಿದ ಪೊರ್ತುಡು ನಮ್ಮ ಕುಲೆಕ್ಲೆಗ್ ಬಲಸುನಂಚಿನ ಒಂಜೊಂದು ಅಲ್ಪ ನಮ್ಮ ಹಿರಿಯಾಕಲ್ನ ದಿನ ಅಂದು ಪನ್ಪ ಒಂದು ಎಂಚಿನ ಅಂದು ಪಂಡ ನಮ್ಮ ತುಳು ಕಲ್ಚರ್ಡ್ ಎಂಚಿನ ಆಪುಂಡು ಪಂಡ ನಮ್ಮೆಟ್ಟು ಹಿರಿಯಾಕ್ಲೇನು ನಮ್ಮ ಕುಟುಂಬದ್ದು ಪಿದಾಯ್ ಪಾಡುಜ ಅಂದು ಪನ್ಪಿನ ಒಂಜಿ ಕ್ರಮ ಕುಟುಂಬದಕ್ಕಲು ನಮ್ಮ ಕುಟುಂಬದ ಉಲಾಯಿಡೆ ಒಪ್ಪೇರು ತೀರ್ಪೋಯಿನಕ್ಕಲು ನಮ್ಮ ಕುಟುಂಬದ ಉಲಾಯಿಡೆ ಒಪ್ಪೇರು ಅಕಲಿ 14 ಅಗೇಲ್ ಪಾಡ್ದು ಅಕಲಿ ನಿಲ್ಲದುಲಾಯಿ ಕೂಡ ಸೇರ್ತಾವನ್ನು ನಮ್ಮ ಹಿರಿಯಕುಲು ನಮ್ಮ ಮಲ್ಲಕುಲು ಬಂದು ಎನ್ನುವ ಮೊಕ್ಕುಲೇ ನಮಕ್ ದೇವರೆಂದು ಬಂದು ಎನ್ನುವ ಕೆಲವು ಮಲ್ಲ ದೇವರಲ್ಲಿ ನಮ್ಮ ದೈವಲಾದ ಅಲ್ತೊಂದ ಅಂಚೆನೆ ಪ್ರತಿಯೊಂದು ಇಲ್ಲಡ್ಲ ಎಡ್ಡೆ ತೆನಸಿ ಎಂಚಿನಲ್ಲ ಮಲ್ತನಂದಂಡ ಅಕಲೆಗ್ ನಮ್ಮ ಬಲಸ ದೀಪಿನಂಚಿನ ಒಂಜಿ ಕ್ರಮನ್ ಮಲ್ಪ ಈ ಆಟಿದ ಪೊರ್ತುಡು ಎಂಚಿನ ಒಂಜಿ ವಿಷಯ ಮಲ್ತನಂದಂಡಲ ಒಂಜಿ ಹಿರಿಯಕಲೆಗ್ ಬಲಸದು ಅಕಲೆ ಕೊರ್ದು ಅಕಲೆಲ್ಲ ಒಂಜಿ ಎಡ್ಡೆ ರೀತಿಡು ದೀಪಿನಂಚಿನ ಒಂಜಿ ಕೆಲಸಲೇನು ನಮ್ಮ ಮಲ್ಪ ಇಂಚ ಆಟಿ ಪನ್ಪಿನವು ಖಾಲಿ ಒಂಜಿ ಇತ್ತದ ಲೆಕ್ಕ ಆಚರಣೆ ಮಾತ್ರತ್ತು ಒಂದೇನು ಪಿರ ನಿಲ್ಕದು ನಮ್ಮ ತೂಣುಂದಂಡ ಒಂದೊಂಜಿ ಸೈನ್ಸ್ ಒಂದೊಂಜಿ ರಿಸರ್ಚ್ ಮಲ್ಪನಂಚಿನ ಒಂಜಿ ವಿಷಯ ಉಂಡು ಖಂಡಿತವಾದ್ಲ ನಟೆ ಇತ್ತಿನ ಏತೋ ಜನ ಸೈಂಟಿಸ್ಟ್ ನಗುಲುಲ್ಲ ನಮ್ಮ ಏತೋ ಜನ ರಿಸರ್ಚ್ ದಗುಲುಲ್ಲ ನಿಗುಲು ಖಂಡಿತವಾದ್ಲ ಈ ತುಳುನಾಡುಗು ಒಂಜಿ ಸರಿ ಆಟಿದ ಪೊರ್ತುಡು ಪೋದು ಆಟಿದ ಈ ಒಂಜಿ ಪಿರ ಉಡುತ್ತಿನ ಸೈನ್ಸ್ ನಿಗುಲು ರಿಸರ್ಚ್ ಮಲ್ತದ್ದು ರಿಸರ್ಚ್ ಪೇಪರ್ ನಿಗುಲು ಪಬ್ಲಿಷ್ ಮಲ್ಪೋಡು ಸೈನ್ಸ್ ನಾಡ್ದು ಬತ್ತೋಡು ಆ ಸೈನ್ಸ್ ಮಾಡರ್ನಿಟಿ ಮಲ್ಪೋಡು ಈ ಆಟಿದ ಪೊರ್ತುಡುತ್ತಿನ ಒಂಜಿ ಪಿರಾಗದ ಕಾಲನ್ನು ಮಾಡರ್ನ್ ನಮ್ಮ ತೋಜ್ಪಾಗ ಆಪಾಗ ಮಾತ್ರ ನಮ್ಮ ತುಳುನಾಡದ ಕಲ್ಚರ್ ತುಳುನಾಡದ ಮರ್ದುಲು ತುಳುನಾಡದ ಜನಕುಲು ತುಳುನಾಡದ ಸಂಸ್ಕೃತಿ ತುಳು ಭಾಷೆ ಒಂದು ಮಾತ ಒರಿಯೋಣೊಂದು ಪನ್ರೆ ಅನ್ನು ಇಚ್ಛೆ ಮಲ್ತೊನ್ವೆ ಒಂದೇನು ಪನೊಂದು ನನಾತ್ ಬೇತೆ ಬೇತೆ ವಿಷಯ ನಿಗುಲು ತಿರಿಯೋನೊಲಿ ನನಲಾತ್ ನಿಗುಲು ತಿರಿಯೋನೊಲಿ ಒಂದೇ ತೋಟು ಕುಡೊಂಜಿ ಅನ್ನು ಒಂಜಿ ರಡ್ಡು ಪಾತೆರ ಪನ್ಪೆ ದಾವಂಡ ನಮ್ಮ ಈ ಯಕಡ ಆಟಿದ ಒಂದೇಟು ಮರ್ದುಲೇನ್ ಪೂರ ಪಂಡೆ ಈ ಪೊರ್ತುಡು ಈ ಗುಜ್ಜದ ಕಜಿಪು ಬೊಕ್ಕ ಒಂದೇಕ್ಲೇನ್ ಪೂರ ತಿನ್ನೊಂದಿತ್ತೇರು ಪನ್ಪೇರು ಗುಜ್ಜದ ಕಜಿಪುನು ಜಾಸ್ತಿ ಆಟಿದ ಪೊರ್ತುಡು ತಿನ್ನೊಂತೇರು ಒಂದೇನು ತಿಂದಂಡ ನಿಗಲೆಗ್ ಶುಗರ್ ಪೇಷಂಟ್ ನಕಲೆ ಬಾರಿ ಎಡ್ಡೆ ಅಂತ ಪನ್ಪೇರು ಶುಗರ್ ಬರ್ಪುಜಿಗೆ ಅಂಚೆನೆ ಗುಜ್ಜದ ಬೋಲೆ ಹತ್ತಂದಂಡ ಪೆಲತ್ತರಿ ಉದಿನ ಅಗ್ಗಿದು ತಿಂದಂಡ ನಮ್ಮ ಗ್ಯಾಸ್ಟ್ರಿಕ್ ಬರ್ಪುಜಿಗೆ ಉನೇನು ಪೂರ ಮಲ್ತೊಂತೇರು ಒಂದು ಪೂರ ಆಯ್ಬೊಕ್ಕ ನೆಕ್ಸ್ಟ್ ಆಟಿ ಕರಿದು ಕಡೇತ ಒಂದೆಟ್ಟು ನಮಕ್ ಒಂದು ನಾಗರ ಪಂಚಮಿ ಬರ್ಪುಡು ನಾಗರ ಪಂಚಮಿದ ಪೊರ್ತುಡು ನಮ್ಮ ಮಂಜೋಲ್ ದೇರದ ಗಟ್ಟಿ ತಿನ್ಪ ನಮ್ಮ ಮಂಜೋಲ್ ದೇರದ ಗಟ್ಟಿದ್ಲ ಐಟ್ಲ ನಮಕ್ ಸೈನ್ಸ್ ಉಂಡು ಆಟಿದ ಪೊರ್ತುಡು ಕೀರು ಗಟ್ಟದು ಬರ್ಪಿನಂಚಿನ ಬರ್ಸಡು ಕುರಿದು ಪೋತಿನ ನೆಲಟು ನಮ್ಮ ಕಾರ್ ದೀನಂದಂಡ ಕಾರ್ ಪೂರ ಪುರಿ ಬರ್ಪುಡು ಕಾರ್ ಪೂರ ಬೆರಂಗನೆ ಕಟ್ಟಿ ಒಂದು ಬಂದ್ಪೇರು ಕಾರ್ ಪೂರ ಕರದು ಹೋಗ್ಬಿಡು ಆ ಪೊರ್ತುಡು ಈ ಆ ಒಂದೆಟ್ಟು ಮಂಜೋಲ್ ದೀರತೆ ಇತ್ತಿನ ಒಂಜಿ ಆಂಟಿಬಯೋಟಿಕ್ ಎಂಚಿನ ಫೀಚರ್ ಉಂಡ ಅವು ನಮ್ಮ ಬಾಡಿದೆಲ್ಲ ಇರ್ಬೋದು ಅವೆಲ್ಲ ಗುಣ ಮಲ್ಪುಡು ಒಂದು ಬಂದು ಎನ್ನುವ ಅಂಚ ಅದರದ್ದು ಮಾತೆರೆಗ್ಲ ಕುಡೋರ ಸೊಲ್ಮೆಸ್ ಅಂತ ಒಂದು ಈ ಆಟಿದ ಆಚರಣೆಯನ್ನು ನಮ್ಮ ಸೈನ್ಸ್ ಅದೇ ತೊಂಗ ರಿಸರ್ಚ್ ಅದು ಮಲ್ತೊಂದು ಅನ್ಪಂದೊಂದು ಈಗಲೇ ಮಾತೆರೆಗ್ಲ ಕುಡೋರ ಸೊಲ್ಮೆಸ್ ಅಂತ ಒಂದು ಧನ್ಯವಾದ.